I speak Tulu, yeah. ಎಂಚುಲ್ಲಾರ Yan sauke iri encholler. Encholler ಮಾತೆಲ್ಲ ಒಂದು ಶೋ ತೂಲೆ ಎಂಜಾಯ್ ಮಲ್ಪುಲೆ ಇನಿ ಯಾನುಲ್ಲೆ. ಓಕೆ, ಒಂದು ಲೈನ್ ನೀವೇ ನನ್ಗೆ ಹೇಳ್ಕೊಡಿ. ಹಾ. ನಿನ್ನಂದ್ರೆ ತುಂಬಾ ಇಷ್ಟ ಅನ್ನೋದು ತುಳು ಹೆಂಗೆ ಹೇಳ್ತೀರಾ? ಐ ಲೈಕ್ ಯು ಸೋ ಮಚ್ ಇನ್ ತುಳು. ಇನ್ ತುಳು ಹಾ, ಯಾನ್ ಎರಡ ಬಾರಿ ಪ್ರೀತಿ ಮಲ್ಪೆ. ಥ್ಯಾಂಕ್ ಯು. ನಾಟ್ ಯು. ಜಾಸ್ತಿ ಎಕ್ಸೈಟ್ ಆದ್ ಬಿಡಿ. ಅಂಡ್ ಇಂಕ ಜಡ್ಜ್ ಮಲ್ಪರೆ ಬಾರಿ ಒಂದು ಬೇಜಾರ್ ಹಾಕೊಂಡು ಏನಕ್ಕೆ ಬೇಜಾರಾಗುತ್ತೆ? I first did Kannada movies to want to impress my grandmother who spoke Kannada. Oh. My father speaks Kannada Wow, sweet. because he was born and brought up in Mangalore. ಓಕೆ. But enka kali Tulu gottundu. ಸ್ಟೈಲ್. ಓ, I look like typical ಕನ್ನಡದ ಹುಡುಗಿ. Yeah, Karnataka ಹುಡುಗಿ. ಕರ್ನಾಟಕದ ಹುಡುಗಿ ತುಳು ಅವ್ರು ಸುಮ್ಮನೆ ಬಿಡ್ತಾರಾ? ಅದು